Hi hello ನಮಸ್ಕಾರ ಗೈಸ್, ಎಂಜಲ್ಲವ್ರು ಮಾತಾಡಲಿ ಸಖತ್ತಾದ ಎಣಿತ ಸಂಡೆ ಲಾಗ್ ಮಾತಾಡಿಲ್ಲ. Welcome ಬನೊಂದು ಯಾನೇನು ಆ್ಯಕ್ಚುಲಿ ದೂರ ಮನ್ನಾಗ ಕಲಸಗು ತಿರುಗಾರೆ ಪೋಂದುಲ್ಲ ನಮ್ಮ ಪೋಯ್ ತೋಲೆ ಮನಿ ವೀಡಿಯೋ ಮನಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ. ಕಲಸ ಗಡಿ ಗಡಿ ಪೋಂದು ಮಾರು ನನ್ನ ಚಾನಲ್ದೊಂಜಿ ನಾಲ್ನ ಇನ್ನೇನದ ವೀಡಿಯೋ. ಸೊ ಪೋಯ್ ಇತ್ತ ಕತ್ತಲಂಡು ನಮ್ಮ ಕೆಲವು ಜವಾನಿಯರು ಅಲ್ಪ ಅಲ್ಪ ಬರ್ರಿ ಅಲ್ಲಿರು ಅಂಚಗಲೆ ಮತ್ತೆ ಪಿಕಪ್ ಮಾಡ್ಕೊಂಡು ಪೋಯ್. ಈ ಸಲ ಗಾಡಿ ಬೇತೆ, ಈ ಸಲ ಮನ ನೀಕುನ ಗಾಡಿ ಬತ್ತಂಬ ಪೋಪುನು. ಬಸ್ ನಮ್ಮೊಂದಿಗೆ ಮೇರು ಬರ್ತೀರಿ, ಮೇರು ಸಾಗರ್ ಉಂದವಿ, ಮೇರು ಮಹೇಂದ್ರದ ಮೀನ್ ಅನ್ನಿ. ಬಸ್ ಎಂಗುಲ್ ಮೊಕಲೆ ಕಾತಿಂಗ್ ಮಾರೆ ಮೊಕಲ್ ಬನ್ನ ಗೀತ್ ಬರ್ತಾನೆ. ಓಯ್ ಬಸ್ ಎಂಗುಲಿಡೆ ಬತ್ತ ಸಮರಿಜ್ಜೇನಾ ಹೋಗುದ ಸಮರಿನ ಬಸ್ ಉಂಡು ಮಾರೆ. ಬಸ್ ಫೈನಲ್ ಆದ ಮತ್ತೆ ಇದೆ ಬರ್ತಾ ಮುಲ್ತುವಲಿ ನಮ್ಮ ದೇವಣ್ಣ ತೊಲ್ಲೇರು ಫಾಲ್ಸ್ ಫಾಲ್ಸ್ ಬರ್ತೀನಿ. ಒಂದೇ ಲಾಸ್ಟ್ ಟೈಮ್ ಬಣ್ಣ ನೀರಿತ್ತು, ನೀರು ಉಂಡು. ಯಾಕಂದ್ರೆ ಮೇರೆ ವಿಕಾಸ್ ಇರೋದು ಮೇರೆ ರಿತೇಶ್ ರಿತೇಶ್ ನಿತೇಶ್ ಯಾಕಂದ್ರೆ ಎರಡು ಜನ ಅಣ್ಣ ಮೆಂಜನ ಹಾಕೋದು ರಿತೇಶ್ ನಿತೇಶ್. ವಿಷಯನ ಬಂದಾಗ ಈ ಪ್ಲೇಸಿಗೆ ನಮ್ಮ ಎಷ್ಟು ಸಲ ಬರ್ತೀನಲ್ಲ, ನಮಗೆ ಬೋರ್ ಆಗುದು, ಒಂಥರ ಜಾಲಿ. ಏನೇನ ಇನ್ನೇ ಎಡ್ಡೆ ಟೈಮ್ ಇದೆ, ಜಾಸ್ತಿ ಬರ್ತಾ ಇದ್ವಿ ತೂಕ ನಮ್ಮಂಚೆ ಅಂತೂ ಬರ್ಸಾನೆ ಇಜ್ಜಿ. ಇಂಚಿ ನಾವು ಎಂಚ ಉಂಡೊಂದು ನಮ್ಮ ಸದ್ಯಕ್ಕೂ ರಾಣಿಜಾರಿ ಪೋಯಿಂದು ಪ್ಲ್ಯಾನ್ ಉಡಲ್ಲ. ಮುಲ್ಪ ಒಂಜಿ ಫಾಲ್ಸ್ ಉಂಡು ತೂವಲಿ. ಮುಲ್ತುಲೆ ಮುಲ್ತುಲೆ ಅರ್ನ ಫ್ರೆಂಡ್. ಆರ್ನ ಫ್ರೆಂಡ್ ಸಾಗರ್ನ. ಸಾಗರ್ನ ಫ್ರೆಂಡ್ ಬರ್ತೀರಿ. ಸಾಗರ್ನ ಫ್ರೆಂಡ್ ಮತ್ತೆ. ಮೊಬೈಲ್ ದೊಡ್ಡ ಮಾಡ್ಕ ತಿರ್ತು ಮಾಡೋಡು. ಒಂದಾಯ್ತು ಡಿಮ್ ಆಗ್ಬಿಟ್ಟು. ಮೇರೆ ಸಾಗರ್ ಅಂದು ಮೇರೆ ಯಾಕಲ್ಲ ಮಹೀಂದ್ರದ ಮೈನ್ ಡೀಲರ್. ಕುದುರೆ ಮುಖ ಗಾಯ್ಸ್. ಓಂಡು ಕುದುರೆದ ಮನೆ ತೋಜಿ. ಕುದುರೆ ಮುಖ ಪಿಲಿ ಉಂಡು. ಪಿಲಿ ಹತ್ತವು ಚಿರತೆವು ಅಲೆ ಅವ್ರು ಮುಜ್ಜನ ಒಲ್ಲೇರು. ರಿತೇಶ್ ನಿತೇಶ್ ರಾಕೇಶ್ ಸರ್. ಬಸ್ ಮೂಲೊಂಜಿ ಎಡ್ಡೆ ವ್ಯೂ ಪಾಯಿಂಟ್ ಸ್ವಲ್ಪ ಉಂತದೆ. ಎಂಗುಲು ಮುಲ್ ತೂವಲೆ ಎಂಚ ಉಂಡೊಂದು ಹೋಗು ಮಾತ ಪಿರಾಡು ಮಾತ ನಲ್ತೊಂದುಲ್ಲೇರು. ಬೊಕ ಎದುರುಡೋರಿ ಪೋವೊಂದುಲ್ಲೇರು. ಯಾರು ಬರ್ಪುಜೇರಿಗೆ ಯಾರನ್ನ ಮೂಲೆ ಕುಲ್ಲುವೇರಿಗೆ. ಫೋಟೋಗ್ರಾಫರ್. ಫೋಟೋಗ್ರಾಫರ್ ಮುಸ್ತಾಫಾ. ಸಾಗರುದ್ದೀನ್ ಮುಸ್ತಫಾ Sagaruddin Sagar. Tata bye bye see you oh Gaya. ತುಲೆ guys ಇಮೆ. ಪಾದಯಾತ್ರೆ. ಪಾದಯಾತ್ರೆ. ಪಾದಯಾತ್ರೆ ಬರೋದು ಸಾಗರ್ ಆರೆ ಗೊತ್ತವರೆ ಅಲ್ಲಿಂದ ಓಡಿ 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 ಬಂದು ದಿಡಿಕ್ಕ. ನಮ್ಮ ಫೈನಲ್ ಅದು ಕುದುರೆ ಮುಖಕ್ಕೆ ಬತ್ತ ಪೋಯ್ ಮೀನು ಕಣ ಬರ್ಬಾರ. ಓ ತಿಕ್ಕಲಿ. ನೀರು ಪೋತುಂಡು. ತಿಕ್ಕಲಿ ತಿಕ್ಕಲಿ ತಿಕ್ಕಲಿ. ಜನ ಸೇವೆಗೆಂದೇ ಹುಟ್ಟಿರುವ ಮಣ್ಣಿನ ಮಗನು ಇವನು ಕೊಡುಗೈ ದಾನಿ. ಹಲವಾರು ಗ್ರಾಮಗಳಿಗೆ ನೀರನ್ನು ನೆರವೇರಿಸಿಕೊಟ್ಟಂತಹ ಸಾಗರ್ ಅಣ್ಣ. ಗೈಸ್ ನಿಗುಲ್ ತೂವಲಿ ಮೂಲು ಕಾಫಿದ ತೋಟ ಉಂಡು. ಒಂದು ಮತ್ತೆ ನಮ್ಮನೆ ತೋಟ ಪಂದು ಎನ್ನುಲೆ ನಮ್ಮತ್ತು ಮಾತ್ರ ಇಂಚಿತ್ತ ಒಂಜಿ ತೋಟ ಮಲ್ಪೋಡು ಫ್ಯೂಚರ್ಡ್. ಮೇರ್ ದನಿ ಎಂಕಲ್ಲ ದನಿ ಮನಸ್ಸು ಮಲ್ತೇವೆ. ತೋಟ ನಿಂಗ್ಲೆ ಪನ್ಲೆ ಬೋಟ. ಏ ಅತ್ತಿ ಒಂದೆಟ್ಟು ಕಾಫಿ ಎಂಚ ಬೀಜ ಒಂದು ಪಾಂಡ ಕಾಫಿ ಹಾಪುಂಡ ಅಂದೆ. ಓಯ್ ಒಂದು ಬೀಜ ಪಾಂಡ ಕಾಫಿ ಹಾಪುಂಡ. ಕಾಪಿ ಆಪುಂಡಿ. ತಿನ್ಲಿಕ್ಕೆ ಕಾಫಿದ ಟೇಸ್ಟ್ ಉಂಟು ತುಲಿ ಸೈತನ್ ಹೆಂಗ್ ಗೊತ್ತುಜ್ಜಿ. ತುಲೆ ಗೈಸ್ ಕಾಪಿದ ಬೀಜ. ಕಾಫಿ ಏನಂದಿ? ಅಂದಿ ಅಂದಿ. ಕಾಫಿ ಸಾನಾ? ಕಾಪಿ ದಿಂಚಾರ್ಪುಣ ಕಪ್ಪ ಅರ್ಪುಣತ. ಅವಕ್ಕ ಫರ್ಮದ ಕಪ್ಪ. ಇತ್ತೆ ಕಾಯಿ ಮಾರು. ಅಗ್ಗಿಲೆ ಅಗ್ಗಿಲೆ ಅಗ್ಗಿಲೆ. ಕಾಯಿ ನಂಗೆ ಗೊತ್ತಿಲ್ಲ. ಅಗ್ಗಿಲೆ ಅಗ್ಗಿಲೆ. ಆಯ್ತು ಅತ್ತಿ. ಕೈತಲ್ ಹಾಸ್ಪಿಟಲ್ ಇಜ್ಜಿ. ಕಾಫಿ. ಅಂದ್ಯ ಕಾಪಿ. ಬಗ. ಅಥವಾ ಕಾಫಿ. ಬಗ ಮೂಲು ಒಂಜಿ ಚಾ ಬರ್ಕಂದು ಸಂಸೆಡ್ ದೊಡ್ಡ ವ್ಯೂ ಉಂಡು ಮಾರೆ. ಈ ಸಲ ಬನ್ನ ನೆನ್ ತೂತಿಗೆ ಸುಮಾರು ಸಲ ಬೈದೆ ಪಿರಾದ ವ್ಯೂ ಇನಿಯದು. ಪೋಯ್ ಒಂಜಿ ಚಾ ಬರ್ಕ ಅದಾವ ತಿನ್ನಿಂಡ ಸುಖ. ಲೇ ವಿರಾಟ್ ಕೊಹ್ಲಿ. ಒರಿ ಒರಿ ನೀ. ಟೈಮ್ ಅಲ್ದಿನ ಗಸ್. ನಾವು ಒಂಜಿ ಮುಲ್ಪ ಒಂಜಿ ಲೊಕೇಶನ್ ಬತ್ತ. ಮುಲ್ಪ ಒಂಜಿ ವ್ಯೂ ತಗೊಳ್ಳಿ ನಿಕುಲು ಎಂಚ ಉಂಡು ಒಂದು ದಿನ. ಸೈಕೊಂಡು ವ್ಯೂ. ನೆಟ್ ಬ್ರೇಟ್ ಮಿತ್ತು ಪೋಯಿ ಮಿತ್ತು ಪೋದು ವ್ಯೂ ತೂಕ ನಮ್ಮ ಎಂಚ ಉಂಡು. ನಮ್ಮ ಗಾಡಿ ಒಲ ಒಲ ಉಂಡು. ಯವ್ವೋ, ಫುಲ್ ಗಾಲಿ ಬರ್ಪುಂತುಲಿ ಮುಟ್ಟ ಪೋರ ಅಂದು. ಸೂಪರ್ ವ್ಯೂ ಮಾರೆ she. ರಾಣಿ ಜರಿತ ಪಾರ್ಕಿಂಗ್ ಪಾಯಿಂಟ್ ಬತ್ತ ಮುಲ್ ತೂವಲಿ. ಒರಿ ರೆಡಿ ಆತೀರಿ ಕಲರ್ ಕಲರ್ ರೈನ್ ಕೋಟ್ ಪಾಡೊಂದು. ಮುಲ್ಪ ಒಂಜಿ ಫಾಲ್ಸ್ ತೋಜು ಮಾರೆ, ತೂವಲ್ಲಿ ನಿಕುಲು. ಸಾಕತ್ ತೋಜೊಂದುಂಡು. ಸೊ let's go ಪೋಯ್. ನಮ್ಮ ಡಿಸೈಡ್ ಮಾಡ ನಡ್ತೊಂದೇ ಪೋಯ್ ಇದ್ದು ಹಾಂ ಪೋಯ್. ನನಲ ಪೋಪುನುಂದು. ಹಾಂ. ಭಯಂಕರ ನಸೀಬ್ದಾರ್ ಮಾರೆ. ಪೀಸ್ಫುಲ್ ಜೀವನ. ಪೀಸ್ಫುಲ್ ಜೀವನ. ಆರ್ ಎನ್ ರೆಂಗಲೆ ಸಿಟಿ ತಿರುಗಾರೆ. ಮುಲ್ ತೂವಲಿ ಬಂಡಾಜೆ ಫಾಲ್ಸ್ ತೋಜುಂಡು. ಆ್ಯಕ್ಚುಲಿ ಆಯ್ತಾ ಟಾಪ್ ಇವಾಗ ಪೋರಾಪುಂಡು ಅಂಡ ಐಕ್ ಪೋಡೋಣ ನಮ್ಮ ಏನಂಡ ಪರ್ಮಿಷನ್ ಮಲ್ಪೋಡು ಗೌರ್ಮೆಂಟ್ ಸೈಟಿಗೆ ಹೋದ. ಐಟ್ ಮಸ್ತ್ ಸ್ಕ್ಯಾಮ್ ಆವೊಂದುಂಡು. ನಮ್ಮ ಐಕ್ ಪರ್ಮಿಷನ್ ಮತ್ತೆ ಮಲ್ದಿಜ. ಬೊಕ್ಕ ಈಗ ರೋಡುಡು ಪಂಡ ಮಲ ಮಲ್ಲ ಗುಂಡಿ ಉಂಡು. ನಮ್ಮ ಗಾಡಿದ ಅಡಿಕೆ ಮತ್ತು ತಾಗಂಡ ಪಕ್ಕಡೆ ಸಮಸ್ಯೆ ಆಗ ನಿಕುಲು ನಡ್ತೊಂದೇ ಪೋವೊಂದುಲ್ಲ. ಗಾಡಿದ ಮಿತ್ತು ಮೋಕೇಡು ಇಂಚೆ ಇನೋವಾ ಮತ್ತೆ ಇತ್ತುಂಡ ಪೋಲಿ ಮತ್ತೆ ಹೈಟ್ ಉಂಡು. ಸೊ ಪೊಯ್. ಬೇರೆ ಭಾರಿ ಖುಷಿ ಆಡಿಯ ನಮಸ್ಕಾರ ಬಂದಾಗ ನಾವು ಗಾಡಿನ ತಿರ್ತದಿದ್ದು ಬತ್ತೆ ಒಂದು ಎನ್ನೊಂದಿತ್ತು ಒಂದು ಮಿತ್ತು ಕಂದೂಲಿ ಇಂದು ಅಂಡ ಕಣ ಪಾತ್ರೆ ಬೆಲೆ ಕೊಡ್ದು ತಿರ್ತದಿದ್ದು ಬತ್ತಿನ ರೆಡ್ಡಾನ್ ಮುನ್ ಗಾಡಿಲೆ ಮತ್ತೆ ತೂವಲಿ. ಎದುರು ಫುಲ್ ಕೆಸರುಂಡು. ಒಂಜೊಂಜಿ ಗಾಡಿ ಎಂಚಾತು ಪನ್ನಾಗ ಕಂಡದ ಇದಿನ ಟ್ಯಾಕ್ಟರ್ದ ಅಂಚಾತುಂಡು. ನಮ್ಮ ಅವಲ ಸುರುಕಿ ವೈಟ್ ಅವು ತಿರ್ತದೆ ಎಪ್ಪಾಡು. ಪೊಯ್ ಪೊಯ್. ಒಂಜಿ ವೈಟ್ ಎದುರು ಪೋವೊಂದುಂಡು ಐಕ್ ಒಂದು ಗಾಯ್ಸ್. ನಮ್ಮಂಜಿ ರಾಣಿ ಜರಿಕ್ ಫುಲ್ ಶಾರ್ಟ್ ಕಟ್ ರೂಟ್ ನಾಡಿಯರು. ಈ ನಮ್ಮ ಸಮುದ್ರ ಮಾರ್ಗನು ವಾಸ್ಕಾಡ್ ಗಾಮಿ ಇಂಚ ಕಂಡುಹುಡುಕಿಯೇನ ಅಜೊಂಜಿ ರಾಣಿ ಜರಿಕ್ ಶಾರ್ಟ್ ಕಟ್ ರೂಟ್ ಬೇರೆ ನಿತೇಶರ್ ಕಂಡುಹುಡುಕಿಯರು. ಸೊ ಪೋಯ್ ನೆಟ್ ಹಬಾ ದೇವರೇ. ಒಂಜಿ ಅಡ್ಡ ಪ್ಲೇಸ್ಗೆ ಬೈದ ಮೂಲು. ಏ ಹೊಡೀರಿ ಹೊಡೀರಿ ಎಂದು ಕಂಡದ ಮಾಡ್ತೀನಿ ಅಂಚಾತು ಮಾರೆ. ಹೊರ್ಲೋಗದ ಐದಿನ ಅಂಚಾತು ವೇಸ. ನಮ್ಮಂಚಿ ಮತ ಒಂದು ಕಂಡನು ವೈಟ್ ತಪ್ಪು ಬನ್ನಾಗ ಒಂದೆಟ್ಟು ಟ್ಯಾಕ್ಟರ್ ಮತ ತಪ್ಪುನು ಆಣ ಮುಲ್ಪ ಅಂಚತ್ತು ಮುಲ್ಪ ಗಾಡಿ ರೇಟ್ ತಪ್ಪು ಬಾರ್ದೀರಿ. ಹೊಡಿ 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 ಹೊಡಿ. ಹಾ ಹೊಡಿ ಹೊಡಿ ಹೊಡಿ. ಲಾರ್ಡ್ ಸ್ಪ್ಲೆಂಡರ್ ಮೂಲವರಿ ಜವನಿ ಮಿತ್ತು ಕಂಡ್ರೆ ಟ್ರೈ ತಂದುಲ್ಲಿ ಬತ್ತಿ ಕಂಡದ ಒಂದು ಅಭ್ಯಾಸ ಉಂಡ ಅಂದು ಬಾಬಾರೋ ಆಂಡ್ ನನ್ನ ಮಾಸೋಗಿ. ಹೊಡಿರಿ ಹೊಡಿರಿ. ಆಂಡ್ ಬಿಟ್ಟೋದಲ್ಲೇ ಹುಡುಗಿ ಅರ್ಧ ದಾರಿಲಿ. ಎಸ್ ರಾಣಿಜರಿ ವ್ಯೂ ಪಾಯಿಂಟ್ ಸ್ಟಾರ್ಟ್ ಆಡು. ಪೋಯಿ ನಮ್ಮ ಸೀದಾ ಮೂಲು ಎದುರುಡು ಪುಗೆ ಬರ್ತೀರಿ ಮಾರೆ. ಫುಲ್ ಫಾಗ್ ಉಂಡು. ಸ್ವಲ್ಪ ವ್ಯೂ ಪಾಯಿಂಟ್ ಸ್ವಲ್ಪ ಹೋಯಿ. ಸುಮಾರು ವರ್ಷ ತುಂಬ ಇಡೇ ಬೈದು ನಂಜಿ ವೀಡಿಯೋ ಮಲ್ತಿತ್ತೆ. ನಮ್ಮ ನಮ್ಮ 800 ಗಾಡಿ ಬೈದೀನಿ. ಅಬ್ಬಾ ಅಬ್ಬಾ ವ್ಯೂ ಪಾಯಿಂಟ್ ಬರ್ತೀವಿ ಮುಲ್ತು. ಫುಲ್ ಫಾಗ್. ಯಬ್ಬಾ ಭಯಂಕರ ವ್ಯೂ ಮಾರೆ. ಎಸ್ ವಿಷಯ ಏನ ಪನ್ನಾಗ ಈ ಮರಿಯಲೋಡು ಬತ್ತನ ಸಮಸ್ಯೆ ఉంది. Ranijari view point full ಫಾಗಡ್ ಮುರ್ಕು ಪೋತೊಂದು ಬತ್ತದ ಮೂಲು ಫಾಗ್ ತೆಪ್ಪಿರಾವಡು ಫೋಟೋ ತೆತ್ತು ಪೋಡ ಅತಿ ಬಕ್ಕ ದಾಲ ತೋಜೊಂದಿಜ್ಜಿ ಮೂಲು ತೂಕ ಒಂತೆ ಹೊರ್ತು ವೈಟ್ ಮಲ್ಪುಕ ಒಂಜಿ ವೇಳೆ ಒಂದು ಕ್ಲಿಯರ್ ಆಂಡ ಮಸ್ತ್ ಲಾಯ್ಕ್ ತೋಜುಂಡು. ಬೈಕ್ ಮೂಲು ಇತ್ತೆ ಕ್ಲಿಯರ್ ಆಂಡ್ ತೂವೊಲಿ ಎಂಚ ವ್ಯೂ ಪಾಯಿಂಟ್ ಮಸ್ತ್ ಕ್ರೇಜಿ ಆದ್ ತೋಜೊಂದುಂಡು. ಅಬ್ಬ ಎಂಚಲ ಕಾತಿನ ಬಂತೆ ಕ್ಲಿಯರ್ ಆಂಡ್ ತೂವೊಲಿ. ಓ ಮಾರ, ಏತ್ ಹೈಟ್ ಉಲ್ಲ ಎಂಕುಲು. ಫುಲ್ಲು ಕಾಡತೆ. ಒಂಜಿ ಒಂಜಿ ಕಾಲ ಆಂಡ್ ಮೂಲು ಕುಡ ಫಾಗ್ ಬತ್ತಂದು. ವರ ನಡುಟು ಅಂತೆ ಬರ್ತು ಮಾತ್ರ ಗ್ಯಾಪ್ ಕೊರ್ಪುಂಡು. ಬೊಕ ರೀ ಫಾಗ್ ಬರೊಂದೇ ಇಪ್ಪುಂಡು. ಪೋಯಿನಮ. ಹೋಗು ಹೋಗು, ಕೊಡು ಕೊಡು, ಮಾಬಲ ಕೊಡು. ಮೇರೆ ದತ್ತೊಂದುಲ್ಲೇರು ಆರೋಲ್ ಬೋರಲ್ ತೋಡೊಂದುಲ್ಲೇರು. ಗ್ಯಾಸ್ ನಿಕಾಯ್ ಕೊರಿ ಮೂಲು ಬೋರಲ್ ತೋಡೊಂದುಲ್ಲೇರು. ಅರೇನ್ ತೋಜವೆ ಸಾಧಾರಣ ಹೊಸರು ಮುಟ್ಟ ಆಂಡ್ ಗ್ಯಾರ್ನ. ಬಲ ಬಲ ಬಲಿ. ಹಾಂ, ಸಾಧಾರಣ ಜತ್ತೀರಿ. ಮಾನಸರು ಎನ್ನೊಂದಿಲ್ಲ ಯಾನೊಂದು ಬ್ಯಾಕ್ ಕಂತೆ ಮಾರ. ಅಯ್ಯೋ ಉರಿಯರು. ನಮೊಂಜಿ ರಾಣಿಜಾರಿ ಹಿಡ್ದು ಇಂಚಿ ಬತ್ತ ಮುಲ್ಪ ಒಂಜಿ ದೇವಸ್ಥಾನ ಉಂಡು. ಅಡಿ ರಡ್ಡೆ ಉಂಡು ಮಾತ್ರ ಬಂದುಂಡು. ಎಂಕುಲಂತ ಬತ್ತಿನ ಲೇಟ್ ಆಂಡ್, ಒಂಜಿ ಗಂಟೆ ರಡ್ಡ ಅವ ಬತ್ತುಂಡು. ಪೋಯಿ ಅಂತ ಕೈ ಮುಗಿದು ಬರ್ಕ. ಮುಲ್ ತೂವೊಲಿ, ನಮಕೊಂಜಿ ರುದ್ರಾಕ್ಷಿ ತಿಕ್ಕುಂಡು. ಆ್ಯಕ್ಚುಲಿ ಎಂದ ಮರಾಟ್ ನಿಕುಲು ರಾಣಿಜಾರಿಗೆ ಬತ್ತಿನಕುಲು ರಾಣಿಜಾರಿಗೆ ಪೋಪಾರ ಇಜ್ಜ ಗೊತ್ತಿಜ್ಜಿ. ಇಲ್ಲಿ ಅಲ್ತಿರ್ದು ಒಂಜಿ ನಿಕುಲು ಇಡಬಲೆ ಖಾಲಿ 100 ಮೀಟರ್ ಉಪ್ಪುನು ಒಂಜಿ ಕ್ರೇಜಿ ವೈಬ್ ಕೊರ್ಪುನು. ಪಂಡ ಈ ದೇವರ ಮಿತ್ತು ಮಾತ ಏರೆಗೊಂತ ಜಾಸ್ತಿ ಏನನ್ಪ ಭಕ್ತಿ ಮಾತ ಉಂಡು. ಅಕುಲು ಇಡಬಲಿ ಎಂಚಿನ ಕೋಲ್ಡ್ ಮಾರೆ. ಮೂಲು ಒಂಜಿ ಜನ ಇಜ್ಜಿ, ಫುಲ್ ಪೀಸ್ಫುಲ್ ಆದ್ ಉಪ್ಪೊಲಿ. ರಾಣಿಜಾರಿತ ವ್ಯೂಲ ತೋಜುಂಡು ಮೂಲು ತೂವೊಲಿ ನಿಕುಲು. ಇಲ್ಲ. ಎಷ್ಟು ದೂರ ಉಂಟು ಇನ್ನು ಕೆಳಗೆ? ಇಲ್ಲ, ಆಯ್ತಾ? ಹೋಟೆಲ್ ಉಂಟು ಅಲ್ಲಿ? ಅಲ್ಪದೆ. ಎಣ್ಣೆ ಬರ. ಹೋಲ್ ಪೋಂಡು ಎಣ್ಣೆ ತಿಕ್ಕುಂಡ. ಏನೇ ಲೋಕಲ್ ಹತ್ತು ಉಂದಾ? ಪ್ಯಾಕೆಟ್. ಕಂಡ್ರೆ ತಿಕ್ಕುಜೆ? ಕಲಿ ತಿಕ್ಕುನೆ ಕಲಿ. ಖಾಲಿ ನಿಜ ಒಂದು ಮಟ್ಟಿಗೆ ಲೋಕಲ್ ಹಿಂದೆ ಮಾತ್ರ ಬರಲ್ಲ. ಕಲಿ ಬರ್ಪುಜಾ? ಕಲಿ ಇತ್ತಂಡ ಬರ್ತೊಲಿ ಮಾರೆ. ಹಾಂ ಹಾಂ, ಕಲಿ ಉಪ್ಪುನೆ ಮುಲು ದೆಪ್ಪೇರ ಕಲಿ ಕಲಿ ಜಪ್ಪುಂಡ. ದೀಪಾವಳಿ ಕರಿಯೋದು. ಹಾಂ, ಮುಲು ತುಳುವೆ ಪಾತೇರ್ನಾ? ನಾನು ಪ್ಲೇಸ್ ಉಂಟು. ಅಂದೆ ಮುಲ್ಪ ಮಾತ ತುಳುವೆ ಪಾತೇರ್ನಾ ಮುಲ್ಪ? ತುಳುವ ಕನ್ನಡ. ಹಾಂ, ವಿಷಯನ ಪನ್ನಗ ನಮ್ಮ ಗಾಡಿ ಉಂಟದು ಮುಲ್ಪನೆ ಮುಟ್ಟೋಡು ಕೋಡಿಕೆ ಫಾಲ್ಸ್ ಉಂಟು. ಅಡೆ ಪೋಯಿಂದು ಬರ್ತೀನಿ. ಅನ್ನು ಮುಲ್ತೊಂಜಿ ವ್ಯೂ ತಗೋಲಿ ಎಂಚ ಉಂಡು ಒಂದು ಸಖತ್ ವ್ಯೂ. ಕ್ರೇಜಿ ವ್ಯೂ ಉಂಡು ಮಾತ್ರ. ಫಾಲ್ಸ್ ಒಳ್ಳೆ ಉಂಟಾ? ಸ್ನಾನ ಮಾಡ್ಬೋದಾ? ಪ್ಯಾಂಟ್ ಕೊಡ್ತೀನಿ, ನಮಗೆ ಒಂದು ಬೇಕು ಮಾರೆ. ತೂವಲಿ ನಮಕ್ ಫಾಲ್ಸ್ ಇಂಚ ತೂವರೆ ತಿಕ್ಕೊಂಡು. ಒರಿ ಒರಿಯಾಗ 40 ರೂಪಾಯಿ ಚಾರ್ಜ್ ಮಲ್ಪೇರು. ಅಂದ್ರೆ ನಮ್ಮ ಊರ್ದಕುಲು ಅಂತ ಕಮ್ಮಿ ಮಲ್ಪೇರು ಮಾತ್ರ. ಕಿಂಗ್ ಲಾಯ್ಕೊಂಡು ಮೀವರೆ ಮತ್ತೆ ಬಿಡ್ಪೇರು ಮೂಲು. ತೂಲೆ, ಎರೆಗ್ಲ ಬರ್ರೆ ಹತ್ರ ಒಂದಕ್ಕೆ ರಾಣಿಜೇರಿಗೆ ಬರ್ತಾಡ ಬರ್ಪುಂಡ ಬರಲಿ. ಎಂಚಿನ ಅಂದ ಪನ್ಪುನು ಫುಲ್ ಫುಲ್ ಜಾರುನು ಮಾರೆ. ಜಪ್ಪುರೆ ಸ್ವಲ್ಪ ಮತ್ತೆ ಜಪ್ಪರಿ ನಮ್ಮಂತ ಆರಾಮೋಡು ಜಪ್ಪುಕ. ಫಾಲ್ಸ್ ಮಸ್ತ್ ಕಿಂಜಾಂಡ್. ಆಡ ಮೀಯರ ಎಂಕುಲು ದಾಲ ಪತೊಂಬ ಇಜ್ಜ ಅಂಗಿ ಚಡ್ಡಿ ಮಾತ ಪತೊಂಬ ಐತ. ನಂಜಿ ಜಾಲಿ ಆತು. ಆಡ ತಿರುಪುರು ಒಂಜಿ ಕಟ್ಟ ಜನ ಅಲ್ಲೇರು, ಅದೇ ಸಮಸ್ಯೆ. ವಯಸ್ ಪೋಯ್ ನಮ್ಮ ಮುಟ್ಟ ಪೋಯ್ ಓಲು ಫಾಲ್ಸ್ ಸೌಂಡ್ ನಾವು ಪಾತೇರ್ನ ಕೇಳಿದ್ವಿ ಮಾತ್ರ. ಗೈಸ್, ನಮ್ಮ ಇತ್ತೆ ಫಾಲ್ಸ್ ಇರ್ದು ಪಿರಪ ಒಂದುಲ್ಲ. ನಾನು 1 ಕಿಲೋಮೀಟರ್ ನಡ್ಕೊಂಡು ಪೋಡು ಮಾರೆ. ಅಬ್ಬಾ, ಲಾಯ್ಕಿತ್ತು ಫಾಲ್ಸ್ ಮಾತ್ರ. ನಿಯರ್ ಆಗಿ ನಮ್ಮ ಸೀತ ಇಲ್ಲ ಪಿದಾಡ್ನು ಇಲ್ಲ ಬೋದು ಮುಟ್ಟು. ನಾವು ನೈಟ್ ಆಪ್ ನಂಜ ಪೋಯಿಂದು ಪೋನಾಗ ಒಲ್ಲ ಪ್ಲೇಸ್ ತಿಕ್ಕಂಡ ಕಾರ್ ಮಲ್ಪಕ. ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ, ಚಾರ್ಜ್ ಇತ್ತಿಲ್ಲ. ವೀಡಿಯೋ ಅಲ್ಪೆ. ಮುಲ್ ಪೂರಿ ಬರ್ತೀನಿ. ಮುಲ್ ಪೂರಿ ಸೈಜ್ ತಗೋ ತೆರ್ಪುಲೆ. ಏನ ಕಲ್ಲು? ದುನ್ನುಂಡು. ದುನ್ನುಂಡು. ಭಯಂಕರ ಮಲ್ಲ ಪೂರಿ. ಭಯಂಕರ ಮಾತ್ರ. ಒಂದು ಒಂದು ಕಿತ್ತೂರು ರಾಣಿ ಚೆನ್ನಮ್ಮನ ಗುಹೆ ಬಾರಿ ಮಲ್ಲ ಹೊಟ್ಟೆ ಆತು.